Hello guys. Shut up. Hmm. Hi guys, welcome back to my creative videos channel. ಒಂದು ಸಮಯಕ್ಕೆ ಕೊಯ್ಕನೇನು ತೋಟಕ್ಕೆ ಹೋಗ್ನಿ ಅವು ಮಲ್ಲತ್ತು ಕಟ್ಟಿ ಪಾನಿ ದೂರ ಪೋಪು ನಿನ್ನಿಕ್ಲೆ ಗೊತ್ತೇನು ಪಂಡೆ ಒಟ್ಟು ದೂರ ತೋಟ ಪೋಪು ನಿನ್ ಪಂಡೆ ತೋಟಕ್ಕೆ ಹೋಗ್ನಿ ಅವಳು ಮಸ್ತ್ ನೀರು ಮತ್ತೊಂದು ನೀರಿಜ್ಜಿ ಬಲೆಯ ಬೀಡತ್ತು ಒಂದು ದಾದ ಡಕ್ ಬೀಡ್ ತೋಟಕ್ಕೆ ಹೋಯ್ ತೋಟ ಪೋಪು ಯಾನ್ ಬೇಕು ಡಕ್ ಬೀಡ್ ಪತ್ತೊಂಡೆ ಒಂದು ತೂಪ ಇರೋಸ್ಕರ ಯಾನ್ ಒಂದು ದೀಪಾಯಿ ದಕ್ ಬೀಡಿಗೆ ಅಲ್ಲ ಗುವೇಲ್ಗೆ ಪಾಡ್ರಿಗೆ ಜಾಸ್ತಿ ಯಾರಿಗೆ ಅವು ಸಾಧ್ಯ ನಿಜ್ಜು ಒಂಜಿ ಜಾಸ್ತಿ ಯಾರೆ ಒಟ್ರಾಸ್ ಬಾತಿರುವಲ್ಲು ಎಷ್ಟೇ ಚೂರೇ ದೂರ ಪುಣಿ ಹೆಚ್ಚು ದೂರ ಇಜ್ಜಿ ಸೊ ಸ್ಟೇ ಟ್ಯೂನ್ಡ್ ಮಿಸ್ಸಾಬ ದೂರಪ್ಪ 8 ಟೆಂಕಲ್ ಮುಳ್ಳು ಉಂಟು ನೋಡ ಉಂಟು ಬೇಗ ಬಲ ಈ ಪೋ ದೇ ಗಾಯ್ಸ್ ಮುಲ್ ಗುವೆಲ್ ಮೊಬೈಲ್ ಗುವೆಲ್ಗೆ ಬೂರುಂಡುಕೆ ಗೊತ್ತಿಚ್ಚು ಓಲ್ಡನ್ ಸ್ಟೈಲ್ ಗುವೆಲ್ ಇತ್ತೆ ಮತ್ತೆ ಇಂಚ ತುಯ್ಯರ ತಿಕ್ಕುಜಿ ನಿಕ್ಲಿ ವಿಡಿಯೋ ತಿಕ್ಕು ನಮ್ಮ ಏ ಲಕ್ಕೆ ನಿನ್ನ ಮೊಬೈಲ್ ತಿರ್ತು ಪಾಡುವೆ ಅವ ಆಲ್ ಬಾಲೇನ್ ಬಿಡ್ರೆ ಪ್ಯಾಲ್ ಬೇಗ ಪೋದ್ ಬಲ ಹೆಂಗ ಗೋಪ ತುಲೆ ಎಂಕ್ಲ ತೋಟದ ಸಾದಿ ಇಂಚ್ ಆಮೇಲೆ ದೊಡ್ಡ ಮನೆ ಇಲ್ಲ ಅಡೆ ಅಲ್ಲಿ ಬಿಡ್ರೆ ಪ್ಯಾಲ್ ಬಾಲೇನ್ ಬಲ ಬತ್ತಲ್ ಬರ್ತಲ್ಲ ಆಯ್ತು ಪೋಯ್ ನಮ್ಮ ದಾದ ಮಾವನಡೆ ಇಲ್ಲಡೆ ಪೋಯ್ನಿ ಬತ್ತಲ್ ಬಾಲೆನ್ ಬುಡ್ದು ಬತ್ತೀನಿ ಸಾದಿ ಒಂಚೂರು ಬಂಗೊಂಡು ನಡಪ್ಪಾರೆ ದುಮ್ಮು ನೀರ್ದ ಗಾಲಾಡು ಮಾತ್ರ ಮರಿಯಲಾಡು ಮಾತ್ರ ಬರೋಂತ ಅವ್ಳು ನೀರಿಡು ಗೊಬ್ಬರ ಹಾಕೊಂಡು ಮಸ್ತ್ ಒಂಜಿ ಮಲ್ಲ ತೋಡುಂಡು ಓಲ್ ಒಂಜಿ ಮಲ್ಲ ಬಂಡೆ ಕಲ್ಲೆಲ್ಲ ಮಾತೊಂದು ಸಾದಿಡು ತಿಕ್ಕುಣತೆಯ ಅವು ನೀರಿಜ್ಜಿ ಖಾಲಿ ಬಂಡೆ ಕಲ್ಲು ಮಾತೊಂಡು ಬರ್ಸದಪ್ಪ ಪಿರೊಂದ್ಸಲ ಪೋಪ ಇಡೆಗೆ ಇಲ್ಲೇ ತೂಪ ಗೊಬ್ಬುನ ಪೂರು ಸ್ಟೋರೇಜ್ದ ಪ್ರಾಬ್ಲಮ್ ಆದಿತ್ತಂದು ಅಂಚ ಮೂಲೆ ಉಂತೊಡ ಡಿಲ್ಟ್ ಮಂತ್ ಒಂದು ಕುಲ್ಲೀನಿ ನನ್ನ ಪೊಯ್ ನನ್ನ ಎಡ್ಡೆ ಸ್ಟೋರೇಜ್ ಉಂಟು ಅವು ಒಂಜಿ ಇಲ್ಲಲ್ಲ ನೀನು ಆಯ್ತನ ಪಗ ಮಲೆನ್ ಬೆರಿಪಾತಿತ್ತನ ಆಲ್ಪೋದು ಒಂಜಿ ಗುಂಡಿಗೆ ಬುಡ್ದಿತ್ತದು ಹಾಲು ಅನುಷ್ಕಾ ಹಾಲು ವೈರಲ್ ಆಗ್ತಾವ ಅಲ್ಲೇ ಅವು ಗುಂಡಿಗೆ ಬುಡ್ದೀನಿ ಅಲ್ಲೇ ಅವು ಕಜಾವ್ದ ತೋಜಂಡೆ ಎಸ್ ನಾನು ನಮ್ಮ ರೈಲ್ವೆ ಟ್ರ್ಯಾಕ್ ಕ್ರಾಸ್ ಆದ ಸೀದಾ ತೋಟಕ್ಕೆ ಹೋಗ್ಬನು ಅಲ್ಲೇ ರೈಲ್ವೆ ಟ್ರ್ಯಾಕ್ ತೋಜ ನಮ್ಮ ಗಾಡಿ ದಾತ ರೈಲ್ ದಾತ ನೆಟ್ಟಿರ್ದು ಜಪ್ಪೆರೆ ತೋಟಗು
ಅಂದ ಹೊಸ್ಪಾಯ್ പോയി ನೆಟ್ಟಿ ಚಪ್ಪರಿಚೂರು ಬಂಗೊಂಡು ಮೆಲ್ಲವ ಭಯಂಕರ ಉಂಡಿಯ ಎಂಚಿನ ಓಲು ಮೆಲ್ಲ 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 ಎಂಕ್ಲ ಫೈನಲಿ ಬಂಡೆ ಕಲ್ದ ಒಂಜಿ ಪ್ಲೇಸ್ ಬತ್ತನ ನೆಟ್ಟಿ ಮರಿಯಲ್ಲ ನೀರು ನಾನು ಇತ್ತೆ ಖಾಲಿ ವಾವ್ ರೈನಿ ಸೀಸನ್ ಫಿರೊಂದ್ಸಲ ಬರ್ಪ ಎಂಕುದು ಗೊಬ್ಬರ ಬರ್ಪ ತಜಿಪ ಇತ್ತೆ ಮೂಲ ಫೋಟೋಶೂಟ್ ಮನ್ಪೋಲಿ ಜಪ್ಪು ಗನಮ ಯಾನ್ ಜಪ್ಪು ನಾನು ಡೈರೆಕ್ಟ್ ನೇತ್ರಾವತಿ ರಿವರ್ಗೆ ಹೋಗುನಿ ಓಕೆ ಓಕೆ ನನ್ನ ತೋಟಕ್ಕೆ ಹೋಯ್ ಬರ್ತು ಇಮೇದ ಅವು ಮುರ್ಕೊಂಡು ನೆಟೆ ಇತ್ತು ನೆಟೆ ನೀರು ಬರ್ಕೊಂಡು ಇಡೇಮುಟ ನೀರು ಬರ್ತಾನೆ ಮರಿಯಲ್ಲ ಅಡಿತ ಇತ್ತೆ ಸೀದಾ ತೋಟಕ್ಕೆ ಹೋಯ್ ತುಯ್ಯರಕ್ಕೆ ಉದಾಸೀನ ಹಾಕೋಣ ಅನ್ನೋದು ಬೇಗ ಪೋಪೆಂಗುಲ್ ತೋಟ ಗುಂತ್ಲೆ ದೆಂಗ್ನ ದೊಡ್ಡಪ್ಪನ ತೋಟ ಕಂಗೆಲಿ ಎಲ್ಲಿ ಉಂಡು ಒಂದೇ ಸಮಯ ಮಲ್ಲಪ್ಪ ಅವು ಓಯ್ ತುಯ್ಯರ್ನ ವಿಡಿಯೋ ದೇ ಮೂಲನ್ ಜೆಲ್ಲಿಯ ಬ್ರಿಡ್ಜ್ ಮೆತ್ತ ತಿಪ್ತುಲ ನೀರು ಉಪ್ಪುಂಡು ಎಂದೂರು ಇಡೆ ಮುಟ್ಟಲ್ಲ ನೀರು ಬರ್ಪುಂಡ್ಗೆ ಬರ್ಪುಂಡಿಯ ಆಲ್ ವರ್ಷ ಗೊರ ತೋಟ ಬರ್ಪುಂಡಿ ಹಣದ ರೈಸು ನೀ ಫೈನಲಿ ರೀಚ್ ಆತಿಜ ಚೂರು ಪುಣಿ ಈ ದೂರ ಬಲಿಪುಣಿ ಹೋ ಬೇಗ ಫೈನಲಿ ತೋಟ ರೀಚ್ ಆದ ಅಂಚಾದು ಇತ್ತೆ ಡಕ್ವಿಲ್ ಪಾಡೊಂದುಲ್ಲ ಮಾಲು ನೆಕ್ ಪಾಡ್ರೆ ಅಂತ ಕನ ಇದ್ದೀನಿ ಏ ಉದಸ್ಬೋ ಅಯ್ಯೋ ಭಾರಿ ಯಾವ ವೆರಿ ಗುಡ್ ಕುಲ್ಲಿಯೇ ಇವರ ಮಸ್ತ್ ಬೋಡು ಓ ತೋಜುನೆ ಗೈಸ್ ತೋಜಿ ಬೋ ಯಾವ ತೋಟ ದಸ್ಪಲ ಗೋ ಗೋ 2000 something subscribers ಎಂಚಿನ ಮಾರೈತಿ ತೋಟ ತುಲೆ ಓ ಒಂದು ಜಡ್ಡೆ ವ್ಯೂ ಉಂಡು ಗೈಸ್ ತುಲೆ ವಾವ್ ಎಡ್ಡ ಗ್ರೌಂಡ್ ಯಾ గ్రౌండ్ గైస్ నిక్లే కొంచెం పండ్రండు దాదాపు ಒಂಜಿ 3-4 ಡೇಸ್ ಆಯ್ತು ಒಂದು 1 ವೀಕ್ ಆಯ್ತು ನಿಕ್ಲೆ ಕೊಟ್ಟೆ ಕರೆ ಬರ್ತೀರಾ ಅಪ್ಪಾಗ ನಿಕ್ಲೆ ಕೊಟ್ಟೆ ಕರೆ ಫ್ರೆಂಡ್ಸ್ ಮತ್ತ ವಿಡಿಯೋ ಮತ್ತ ಪನ್ಪ ವಿಡಿಯೋ ದೆಪ್ಪ ಕೊಟ್ಟೆ ಕಲ್ಫೇರೆ ಬಂದು ಕೊರಡ ಬೊಕ್ಕ ನಿಕ್ಲೆಗೆ ಕಲೆವಲಿ ಗೈಸ್ ಹಾ ಕೋಲೆ ಏಪ ಬರಪ್ಪ ದೆ ಫುಲೆ ಓಕೆ ಯಾವ ತಂದು ವಿಡಿಯೋ
ಓಕೆ ಇಂದು ವಿಡಿಯೋ ಮೂಲ ಎಂಡ್ ಮಂತಂದುಲ್ಲ ವಿಡಿಯೋ ಇಷ್ಟ ಆದಿತ್ತಿನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್ ಬಾಯ್ ಗಾಯ್ಸ್ ಇನ್ನೊಂದು ಮಂತ್ ಬಿಡ್ಲೆ ಎಗ್ಲೇ ಮುಲ್ ಟಾರ್ಚರ್ ತಡೇರೆ ಒಂದಿಜ್ಜಿ ಬಾಯ್ ಬಾಯ್ ಗಾಯ್ಸ್ ಎಂಗ್ಲು ನನ್ನ ವಿಡಿಯೋ ಪಾಡೊಂದೆಪ್ಪುವ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೋಟಿಫೈಡ್ ಓಕೆ ಬಾಯ್ ಬಾಯ್ ಗಾಯ್ಸ್ ಬಾಯ್ ಬಾಯ್